ಹಲೋ ಗೈಸ್, ಮಾತೆರೆಗ್ಲ ಮಾತೆಲುಂಚೆಲ್ಲರ್ ಮಾತೆಲ್ಲ ಸೌಖ್ಯ ಅಂತಿದೆ ಎಲ್ಲ ಸೌಖ್ಯಲೆ. ಸೊ ಇನಿ ಲಾಗ್ ಮಲ್ತೊಂದುಲ್ಲೆ ನಾಲೆ ಇನ್ನು ಆಜಿ ದಿನ ಅಂಡೆ ಲಾಗ್ ಮನ್ಪಂದೆ ಮರಣಿ ಅಕ್ಕಲ ತಾತಲ ಬಜಿತ್ತಿರ ಪೂರ ಲಾಗ್ ಮಂತಿಜ್ಜಿ. ನಿಕ್ಲ ಟೆಂಪಲ್ ಮಾತ ಪೋದಿತ್ತ, ಆನಿಲ್ಲ ಲಾಗ್ ಮಂತುಜಿ. ಅದಕ್ಕೆ ಇನಿ ಲಾಗ್ ಮಂತೊಂದುಲ್ಲೆ. ಸೊ ಇನಿ ಪಿಲ್ಯ ಫ್ಯಾಷನ್ ಕೊರ ಪೋಡು ಬಂದುಲ್ಲೆ. ಎನ್ನ ರಡ್ಡ್ ಕೂಪನ್ ಬಾಕಿ ಆತನ ಇನ್ನದಲ್ಲ ಪರ್ಚೇಸ್ ಅನ್ ಪೋಡು ಬಂದು. ಸೊ ಮಸ್ತ್ ಟೈಮ್ ಹಿಡ್ದಕ್ಕೆ ಎನ್ನೊಂದಿತ್ತೆ ಪೋಡುದು. ಡಿಸೆಂಬರ್ಗೆ ಕೂಪನ್ದ ವ್ಯಾಲಿಡಿಟಿ ಎಂಡ್ ಆಪುಂಡು. ಸೊ ಅಂಚಾದ್ ಇನಿ ಪೋಡು. ಬೊಕ್ಕದ ಪಂಡ ಏನ ಬೇಲೆ ಮಾತ ಆಂಡ್, ಏನ ಚಾವರುಡು ಬೇಲೆ ಮಾತ ಆತುಜಿ. ಇಂದು ಪಾತ್ರ ದಾಂಡಾತೆ ಬೊಕ್ಕ ಚಾವರುಡು ಇತ್ತೆ. ಅಂಚ ಇದು ಬೊಡ್ಪನಗ ಅಲರ್ಜಿ ಸ್ಟಾರ್ಟ್ ಆಪುನ. ಮೂಂಕು ಕಿರುಂಬುನ್ಲ, ಕೆಬಿ ಕಿರುಂಬುನ್ಲ, ದೊಂಡೆ ಕಿರುಂಬುನ್ಲ. ಅವು ದೊಂಡೆ ಬೇನೆ, ಶೀತ, ಕೆಮ್ಮು ಏರ ತಿಪ್ಪುಡು. ಆಂಡ ಒಂಜಿ ವಾರ ಸ್ಟಾರ್ಟ್ ಆಂಡ ಅಂದ್ ಎಂಕ್ ಇಂದು ಮತ್ತೆ ಸ್ಟಾರ್ಟ್ ಆದ್ ಅಂಚ ಮೂಂಕುಡು ಪಾತೆರೊಂದುಲ್ಲೆ ಇತ್ತೇನೆ. ಅಂಚತೆ ಒಂಜಿ ಅಮ್ಮ ಅಡ್ಡೆ ಮಲ್ತ್ದೆರ್. ತೆಕ್ಕರೆ ನೀರು ತೋತೆ ಪಾಡ್ದ್ ಅರಿಲ್ಲ ನೀರು ತೋತೆಲ್ಲ ಕಡೆದು ಕೊಡೆ ರಾತ್ರೆ ಮೈತಿಟ್ ನಾವು ಅರಿದಾಲ್ ಎಡ್ಡೆ ಇಜ್ಜವ ತುಯ್ಯರ ಬಾರಿ ಶೋಕುಂಡರಿ. ಆಂಡ ಐನ್ ಅಡ್ಡೆ ಮನ್ಪುನಗ, ರೊಟ್ಟಿ ಆವಡ್ ದೋಸೆ ಆವಡ್ ಮನ್ಪುನಗ ಅಂಟ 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 ಉಂಡು. ಸೊ ಅಂಚ ಈ ಅಡ್ಡೆ ಅಂಚಾದನ ತೂಜಿ ತೋಜಿಪೆ ನಿಕ್ಲೆಗ್ ಎಂಚಾತನಂದ್. ಹೇ ಗಾಯ್ಸ್, ಇತ್ತೆ ಪಿದಾಡ್ನ ನಮ. ಸೊ ನನ ರಪ ರಪ ರೆಡಿ ಆಯರುಂಡು. ರೆಡಿ ಆದ್ ಪೋಪುನೆ ಪೊರ್ತಾವೊಂದು. ಅಂಚ ಉಂದು ಎಂದಲ್ಲ ತೋಜಿಪೋಜಿ, ಏಪಲ ತೋಜಿಪಾಯಿನೇ ತೋಜಿಪೋಡಾಪುಂಡು. ಸೊ ಅಂಚ ನಾನು ಪೋನಾಗ ತಿಕ್ಕುವೆ. ಓಕೆ, ಹೇ ಗಾಯ್ಸ್, ಏನೇ ಗಂಟೆ ಬರ್ತದೆ. ಬೊಕ ಆಲ್ ಯಾನ್ ಪೂರ ಕಾಲ್ಡ್ ಪಾತೆರೊಂದಿತ್ತು ಹಿಡ್ದಾರ ಲಾಗ್ನ ಕಂಟಿನ್ಯೂ ಮಲ್ಪೆರೆ ಆತುಜಿ. ಬೊಕ ಬಸ್ ಬನ್ನಗಲ ನಡ್ದೊಂದು ಬನ್ನಗಲ ಲಾಗ್ ಮಲ್ಪೆರೆ ಆತುಜಿ. ಕಪುಲ್ಲಗಲ ಯಾನಿಲ್ಲ. ಇನಿ ಯಾನ್ ಪಂದಿತ್ತೆಲ್ಲ ಪಿಲ್ಯ ಫ್ಯಾಷನ್ ಪೋಯೆರುಂಡು ಪಂದ್. ಸೊ ಇತ್ತೆ ವನಸಾದ್ ಪೋಪುನ ಅಂದುಲ್ಲ. ಬೊಕ ಒಂಜಿ ಹೋಟೆಲ್ ಮುರನಿ ಇರ್ತದೆ, ಕ್ಲೋಸ್ ಉಂಡು. ಅಂಚ ಅದು ಮೂಲು ಕ್ಲೋಸ್ ಇತ್ತಂಡ ಬುಕ್ಕ ಬರ್ತದೆ ವನಸ್ ಅನ್ಕೊಡತಿ. ಅಂಚ ಇರ್ದು ಚೂರು ತಿರ್ತು ಪೋತು ಸಾಂಬಾರು ಮತ್ತೆ ಪತ್ತಾಡತಿ. ಅಂಚ ಇತ್ತೆ ಪೋಯೆರುಂಡು. ಏನ್ ಎಕಡೆ ಮನ್ಪುಂಡು ಎಂತವೆ ಕಾಲ್ ಇತ್ತೆ ಹಿಡ್ದಾರ ಮನ್ಪೆರೆ ಆಯ್ಜಿ. ಸೊ ಪಕ್ಕ ಪಕ್ಕ ನ್ಯೂಸ್ ಮಂತೊಂದು ಬೊಕ್ಕ ಒಂಚೂರು ಫ್ರೀ ಮಂತೊಂದು ಪೋಯಿ ಬಂದು. ನ್ಯೂಸ್ ಇಜ್ಜಿ ಸರಿಕಟ್, ವೈಫೈ ಎಲ್ಲ ಇಜ್ಜಿ, ಸ್ಲೋ ಉಂಡು. ಅಂಚ ಮೊರನಿದ ಲಾಗ್ ಅಲ್ಲ, ಬರ್ತ್ಡೇ ಬುಕ್ಕದ ಲಾಗ್ ಉಂಡು. ಅವನ್ನೆಲ್ಲ ಬಾರ್ದು ಜಾಯಿರ್ದು ಕೆಂಕ್ಲ ದಾತದಿಂದನೋ ಅಂತು ದಾತ ಗೇಮು. ದ್ರಾಕ್ಷಿ. ದ್ರಾಕ್ಷಿ ದಾತನ್ನ suicide suicide poison poison game, poison poison game ಗೊಬ್ಬದಿತ್ತ. ಐನೊಲ್ಲ ಪಾಡ್ದಿಜ್ಜಿ. ರಡ್ಡ್ ಲಾಗ್ ಪೆಂಡಿಂಗ್ ಉಂಡು. ಪಾಡೋಡತಿ ಇನ್ನೊಂದು ಲಾಗ್ ಪಾಡ್ಪೇನ ಇಜ್ಜಿ ನೀ ಪಾಡ್ಪೇನ ಅಲ್ಲ. ಬರ್ಡೇ ಆಯ್ತು, ಒನ್ ಮಂತ್ ಒಂದತ್ತನು. ಹಾಂ ಅಲ್ಲ, ಅಕ್ಟೋಬರ್ 14 ಕತೆಯಾ? 14 ನವೆಂಬರ್ 13 ಬರ್ತಾರೆ. ಒಂಜಿ ತಿಂಗಳು ಒಂಜಿ ವರ್ಷ ವ್ಯತ್ಯಾಸ. ಇಜ್ಜಿಜ್ಜಿ, ಒಂಜಿ ವರ್ಷ ಬರ್ತಿಜ್ಜಿ. ನವೆಂಬರ್ 13 ಅಲ್ಲ, ಅಕ್ಟೋಬರ್ 14. ಓಲು ನವೆಂಬರ್ 14 ಗಂಟ ಒಂಜಿ ವರ್ಷ ಆಯ್ತು. ಒಂಜಿ ಪತ್ತು ಪತ್ತೊಂದು ತಿಂಗಳು. 13. ಹ್ಞೂ. ಆಧಾರ್ ಕಾರ್ಡ್ ಕೊಡುತ್ತಾ? ಹ್ಞೂ, ಫಸ್ಟ್ ಮುಳು ಹೋಟೆಲ್ ಉಂಡ ಓಪನ್ ಉಂಡು. ಅನಸತ್ತು ಗಟ್ಟಿ ಮಂಚಿ ಒಂದು ಹೋಯಿ ಅಂದ. ಈರೆ ಸಾಂಬಾರ್ ಕೂಡ. ಎಂಕು ಸಾಂಬಾರ್ ಉಂಡು. ಓ ನಿಕ್ಕ ಯಾರಿಜ್ಜಾ? ಎಂಕ್ ಪಲ್ಯ ಉಂಡು, ಯಾನ್ ಕೊರ್ಪೇರಿ. ಆಯ್ತಾ? ಚೂರು ಪಲ್ಯ ಈ ಸಾಂಬಾರ್ಗೆ ತೊಂದ್ರೆ ಈರೆ ಚಪ್ಪೆ ಚಪ್ಪೆ ಒಣಸ ಈ ಸಾ ಇದು ಅಡ್ಗೆನಾ? ಹಾಂ, ತೆಕ್ಕರದ. ಎಂತ ತೆಕ್ಕರದ? ಅಂದ ಅಂದು ಅಂತ ನಂದು ಆಯ್ತಾ ಗಟ್ಟಿಯಾ? ಅಂಚ ಉಂಡ. ತೆಕ್ಕರದ ಗಟ್ಟಿಯಾ ದೋಸೆ ಹೆಂಚಿನಂದ? ನನ್ನ ಬಟರ್ ಹೋಯ್ತು. ಬಟರ್ ಆಯ್ತು. ಎಂಕಲ್ ನಾವು ಸೊಸೈಟಿ ದಾರಿಜ್ಜಂದೆ ಎಡ್ಡಾತಿಜು. ಏ ಸಾರಿ, ಸೊಸೈಟಿ ದಾರಿಟ್ಟು ಅಂತದೆ ಎಡ್ಡಾತಿಜಿ. ದಾದ ಮಾಡ್ತಾರೆ ಒಂದೊಂದೆ ಎಡ್ಡೆ ಉಂಟು. ಅವಾ. ಹ್ಞೂ, ದಾನೆ ಒಂದೆ. ಐತಿ ಯಾನೆ ತೋಜು. ಅವು ಡೂಪ್ಲಿಕೇಟಾ ಅದು ಭರತ್ತ? ಡೂಪ್ಲಿಕೇಟ್. ಅವು Mobile wifi ಇತ್ತಲ್ಲ? ಹಾಂ. ವೈಫೈ ಇಚ್ಚೆ ಸರಿ ಪಂಡ ಮೆಸೇಜ್. ಎಂಕ್ಲ ಹೋಟೆಲ್ ಬೋದರ್ಪ. ಗೈಸ್, ಎಂಕ್ಲ ಹೋಟೆಲ್ ಬೋದತ್ತ ಪತಾತೆ ಪರಿಮಳ ಎಡ್ಡಾತಿಜಿ. ಎಡ್ಡಾತಿಜಿ ಅಂದ್ರೆ ಪಿಚಿ ಪಿಚಿ ಭಾರಿ ಎಡ್ಡೆಜ್ಜಿ ಅಂತ ಇನ್ನು ಇಚ್ಚೆಟ್ಟೆ ಉಂಟು. ಸಾಂಬಾರು ಪತಾತಿದೆ ಪಾಡ್ತಾನೆ. ವಾವ್. ಪ್ರಫುಲ್ಲಲ್ಲಲ್ಲಲು ಅಲ್ಲೆಗ್ಲ ತೆಕ್ಕರೆ ದಡ್ಡಿಗೆ ಇಂದೆ ಸಾಂಬಾರ್ ಮುಂಚುಂಡು ಇಂದೆ. ಹಾಂ, ಅಲ್ಲಿಗೆ ವನಸ್ಸುಗೆ ಪತ್ತೆಂಟೆ ಬೇತನೆ ಪತ್ತಾರಪಲ್ಲ ಇನಿ ಪಾತೆರ್ನೇಟ್ ಮರತ್ತೆ ಪುಂಡು. ಇಂದ, ನಿಂಗೆ ಎಂತ ವನಸ್ಸು ಮತ್ತೆ? ಬೆಂಡೆಕಾಯಿ ಪಲ್ಯ. ವಾವ್. ಹೇ ಗಾಯ್ಸ್, ನಮ್ಮ ಬಿದಾಡ್ನ ಅಂದೆ ಕಾರ್ಡ್ ರೆಡ್ ಬತ್ತೊಂದೆ. ಹಾಂ ಹಾಂ, ಬೊಕ್ಕ ಒಲ್ಲಂಡ ಅಮೌಂಟ್ ಎಲ್ಲ 120 ಜಾಸ್ತಿ ಅಂಡ ಬಂದು ಪರ್ಸಲ ಬತ್ತೊಂದೆ. ಪರ್ಸ್ ಬೊರ್ಚೊಂದು. ಹಾಂ, ಇಪ್ಪಡೆ ಅಂಚ ಪಕ್ಕ ನೀರು ಬರೋ. ಅಮ್ಮಮ್ಮಮ್ಮಮ್ಮ, ಸ್ಟೋರೇಜ್ ಸೈತೊಂದು ಮೊಬೈಲ್. ವೈಫೈ ಇಜ್ಜಿಯಾ? ವೈಫೈ ಅಕ್ಕಡೆ ಪೋಯಿನ ಬತ್ತುಜಿ. ಬಂತುಜಿ. ಛೇ, ಎಂಕ್ ಕರಿವರ್ಸ್ ಒಂದು ಕೂಪನ್ ಅನ್ನ ಎಂದು ಅನ್ನ ಗುಡ್ದು ಪೂಲ ಮಗ್ಗುದು. ಈ ಸರ್ತಿ ಒಂಜಿ ಕಾರು ಕಡಿಮೆ ಉಂಡು. ಹಾಂ, ಇತ್ತೆ ಬತ್ತುಂಡು. ಇತ್ತೆ ಒಂಜಿ ನ್ಯೂಸ್ ಮಾಡ್ಕ ಅಂಡ. ಆಧಾರ್ ಕಾರ್ಡ್. ಬೇರೆ. ಸರ್. ಹ್ಞೂ. ಸ್ಕ್ಯಾನರ್ಸ್ ಏನು ಮಾಡ್ತಾರೆ? ಗಿಲ್ಲಿ ಗಿಲ್ಲಿ ಗಿಲ್ಲಿ. ಗಿಲ್ಲಿ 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 ಗಿಲ್ಲಿ. ಯಾವುದಾಯ್ತು ಸಾಂಗ್? ಸಾಂಗ್ ಒಂಜೊಂದು. ಓ, ಬೋರ್ಡ್ ನನ್ನ ಬರ. ಒಂದು. ದೊಡ್ಡವ ದೊಡ್ಡವ ದೋಸೆ. ಅವತ್ತು ಗಿಲ್ಲಿ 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 ಗಿಲ್ಲಿ. ಜೀ ಕನ್ನಡ ಪಡ್ಪೇರು ಬ್ಲಾಗ್ ಅನ್ಬಿಡದ ನಿಮಗೆ ಇತ್ತೇನೆ. ರಿಸರ್ವೇಷನ್ ಬರ್ತದೆ. ಅಲ್ಲೊಂದು ಸಿನಿಮಾ ಇರುತ್ತದೆ. ಅಲ್ಲೊಂದು ಅರ್ಧ ಗಂಟೆ ಉಂಟು. ರಿಸರ್ವೇಷನ್ ಬರ್ತಾನಮ್ಮ, ದೊಡ್ಡ ಕೂಪನ್ ಮರ್ಯಾದಿಲ್ಲ. My goodness, ಏನಾರ ಕೂಪನ್ ಪೂರ. ಫಸ್ಟಿಗೆ ನನಗೆ ಇದು ಬ್ಲ್ಯಾಕ್ ಆ್ಯಂಕಲ್ ಪ್ಯಾಂಟ್ ತೋರಿಸಿ. Straight pant, straight pant. Straight pant palazzo ಉಂಟಾ? ವೈಟ್ ಇದು. ಬ್ಲ್ಯಾಕ್ ಬೇಡ. ಇಂಕೊಂದು. ವೈಟ್, ಓಕೆ. ವೈಟಾ? ಈರ್ ನವಕ ಸರಿ. ಇಂದು ಓಕೆ. ಹಾಂ ಹಾಂ. ಫಸ್ಟ್ ಅನ್ನದ ಹೋಲ್ ಪತೊಂದೆರ್ ತೂಲೆ ಆತ್ ಮಿತ್ತದ ಆದವು. ಗೈಸ್, ನಮ್ಮ ಮೊಬೈಲ್ ಸ್ಟೋರೇಜ್ ಇಟ್ಟು ಸೈ ಒಂದಿತ್ತುಂಡು. ಸೊ ಅಂಚ ಅದು ಕರೆಕ್ಟ್ ಅದು ಲಾಗ್ ಮಲ್ಪೆರೆ ಆತುಜಿ. ಸೊ ಎಂಕ್ಲ ಬತ್ತ ಹೆಲ್ಪ್ ಉಂಟುಂದೆ ತೊಟ್ಟೆ. ಸೊ ಎಂಕ್ ಪ್ಯಾಂಟ್ ಒಂಜಿ ಎಕ್ಸ್ಚೇಂಜ್ ಅನ್ಪೊಡತೆ. ಸೊ ಎಲ್ಲೆ ಕೊಂಡು ಹೋಡು.